Hi guys, welcome back to my YouTube channel. Inita video dada panda made in Karavali bandu Instagram onji page undu. Our page idu agala onji girls bandu onji giveaway paatittere. Our giveaway dada panda bella vitadagala perfume gift adidittere. Agalna video da condition inche ittandu. Agalna comment video comment maltippodu. ಪ್ಲಸ್ ಆಗಲ್ಲ ಚಾನಲ್ನ ಎಂಕಲ್ ಫಾಲೋ ಮಲ್ತಿಪ್ಪೋಡು ಅವು ವಿಡಿಯೋಡು ಕಮೆಂಟ್ ಯಾನ್ಲ ಮಲ್ತಿತ್ತೆ ಅವು ಕಮೆಂಟ್ಗೆ ಎರೆಗೆ ಜಾಸ್ತಿ ಲೈಕ್ಸ್ ಬರ್ಕೊಂಡು ಅಕಲಿಗೆ ಅವು ಒಂದು ಗಿಫ್ಟ್ ಪಂದಿತ್ತಾರೆ ಅವು ಕಮೆಂಟ್ಸ್ಗೆ ಟೈಮ್ ಏತಿತ್ತು ಪಂಡ ಅಗಲ್ನ ಟಿಲ್ 7K ಫಾಲೋವರ್ಸ್ ಮುಟ್ಟ ಟೈಮ್ಸ್ ಇತ್ತಂಡು ಕೋಡೆ ಅಗಲ್ನ 7K ಫಾಲೋವರ್ಸ್ ಕಂಪ್ಲೀಟ್ ಆಡು ಸೊ ಅಂಚಾದು ಅವು ಕಮೆಂಟ್ಗೆ ಎಂಕ್ ಮಸ್ತ್ ಲೈಕ್ಸ್ ಬೈದಿತ್ತಂಡು ಕಮೆಂಟ್ಗೆ ಮಸ್ತ್ ಜನ ಲೈಕ್ಸ್ ಮಲ್ದಾರು ಫ್ಯಾಮಿಲಿ ಆವಾಡು ಫ್ರೆಂಡ್ಸ್ ಆವಾಡು ಬೊಕ್ಕ ಇನ್ಸ್ಟಾಗ್ರಾಮ್ದ ಫಾಲೋವರ್ಸ್ ಆವಾಡು ಏರ್ ಮತ್ತು ಲೈಕ್ಸ್ ಮಲ್ದಾರು ಮಸ್ತ್ ಸಪೋರ್ಟ್ ಮಲ್ದಾರು ಮಸ್ತ್ ಥ್ಯಾಂಕ್ಸ್ ನಿಗಲಿಗೆ ಇತ್ತೆ ಅಂಚಾದು ಇನಿ ಅವು ಗಿವ್ ಅವೇದ ಗಿಫ್ಟನ್ನು ಗೆತಂಡ್ರೆ ಪೋಂದುಲ್ಲೆ ಸೊ ಅಂಚಾದು ಒಂದು ವಿಡಿಯೋ ಮಲ್ತೊಂದುಲ್ಲೆ ಇತ್ತೆ ಅಡೆಗೆ ಪೋರೆಗೆ ಯಾನ ರೆಡಿ ಆದ್ ಬರ್ಪೆ ಸೊ ಅಂಚ ಉಡುಪಿಗಿತ್ತೆ ಬರ್ರೆ ಬಂತೇರ ಅಬಿನ ಕಲೆಕ್ಟ್ ಮಲ್ಪರೆಗೆ ಸೊ ಅಡೆಗೆ ಪೋಪಿನ ಪ್ಲಾನ್ ಬಾಯ್ ಹಾಯ್ ಯಾನ್ ರೆಡಿ ಆದ್ ಬತ್ತೆ ಇತ್ತೆ ಬಸ್ಸಿಗೆ ವೆಯ್ಟ್ ಮಾಡ್ತೊಂದಿಲ್ಲೆ ಉಡುಪಿಗೆ ಪೋರೆಗೆ ಸರಿ ಅನಿತೆ ಬಸ್ ಬರ್ಪಿನ ಟೈಮ್ ಆಂಡ್ ಯಾನ್ ಉಡುಪಿಗೆ ಹೋದದು ವಿಡಿಯೋ ಕಂಟಿನ್ಯೂ ಮಾಡ್ತೆ ಹಾಯ್ ಇದು ಎಂಕಲ್ ಸಿಟಿ ಸೆಂಟರ್ಗೆ ರೀಚ್ ಆಯ ಎಂಕಲ್ ಇತ್ತೆ ಮೇಡ್ ಇನ್ ಕರಾವಳಿ ಟೀಮ್ ದಗಲಿಗೋಸ್ಕರ ವೆಯ್ಟ್ ಮಾಡ್ತೊಂದಿಲ್ಲ ಸೊ ತೂಕ ಒಂಜಿ 5 minutes ಆಂಡ್ ಬರ್ತದ ನನ್ನೆಲ್ಲ ಏತ ಕಾಪಾಡ್ ಗೊತ್ತು ನಾವು ಇಬ್ರಿಡು ಮುಟ್ಟು ಬರ್ಪಾಕ್ರಿ ಅನ್ಕೊಂಡು ಯಾನ್ ಇಡಕ್ ಬರ್ತದ ಅರ್ಧ ಗಂಟೆ ಮಿತ್ತಾಂಡ್ ಇಲ್ಲೇ ಅದ್ರ ರೀಚ್ ಆಯ್ಯಂಗೆ ಇಡೆಗ್ ಬರೋದಿಲ್ಲ 1 hour later. ಫೈನಲಿ ಗಿವ್ ಅವೇ ಕೈಕ್ ರೀಚ್ ಆಂಡ್ ಥ್ಯಾಂಕ್ಸ್ ಮೇಡ್ ಇನ್ ಕರಾವಳಿ ಟೀಮ್ ನನ್ನೆಲ್ಲ ಗಿವ್ ಅವೇ ಮಸ್ತ್ ಮಲ್ಪ್ಲೆ ಯಾನೇ ಕಮೆಂಟ್ ಮಲ್ಪೆ ಮಸ್ತ್ ಬಂಗ ಬೈದ ಲೈಕ್ಸ್ಗೋಸ್ಕರ ಏರ್ ಮಾತ ಎಂಕ್ ಲೈಕ್ಸ್ ಮಲ್ದರ್ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ ಎಂಕ್ ಏರ್ ಮಾತ ಫಾಲೋ ಮಲ್ದಿಜಾರ್ ಸಬ್ಸ್ಕ್ರೈಬ್ ಬಕ್ಕ ಸಬ್ಸ್ಕ್ರೈಬ್ ಲ ಮಲ್ದಿಜಾರ್ ಸಬ್ಸ್ಕ್ರೈಬ್ ಲ ಮಲ್ಪ್ಲೆ ಥ್ಯಾಂಕ್ ಯು ಗಾಯ್ಸ್ ಹಾಯ್ ಗೈಸ್ ಯಾನಿಗೆ ಇಲ್ಲಕ್ಕೆ ಬಂದೆ ಸೊ ದಾದ ಪಂಡ ಮೊಗಲ್ ಬೆಲ್ಲ ಬಿಟ್ಟದಾಗಲ್ಲ ಗಿವ್ ಅವೇದ ಪ್ರೈಸಿಂಗ್ ಸಿಕ್ಕಂಡು ಫೈನಲಿ ಮಸ್ತ್ ಬಂಗ ಬೈದ ಒಂಜಿ ಗಿವ್ ಅವೇಗೋಸ್ಕರ ಏರ್ ಮತ್ತು ಈಗ ಲೈಕ್ ಮಾಡ್ತದೆ ಪೂರಗಳಿಗೆ ಶೇರ್ ಮಾಡ್ತದೆ ಅಗಲ್ಡ ಲೈಕ್ ಮಾಡ್ತಾರೆ ಬಂದು ಸಪೋರ್ಟ್ ಮಾಡ್ತಾರೆ ಅಗಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಸೊ ಯಾಕೆ ಓಪನ್ ಮಾಡ್ತಿದ್ದೆ ವಾವ್ ಮಸ್ತ್ ಖುಷಿ ಆಗುಂಡು ಫಸ್ಟ್ ಟೈಮ್ ಸಿಕ್ಕಿನೊಂದಿಗೆ
ಮಸ್ತ್ ಶೋಕೊಂಡು ಬಂದು ಮಾತೆರ್ಲ ಪನೊಂದುಲ್ಲೆರ್ ಸ್ಟೋರಿ ತೋರುದು ಇಂಚಿನ ಮಸ್ತ್ ಸ್ಮೆಲ್ ಉಂಡು. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರ್ಲ ಸಪೋರ್ಟ್ ಮಲ್ತಿನೈಕ್ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಮಕ್ಕ ಮೇಡ್ ಇನ್ ಕರಾವಳಿ ಚಾನಲ್ని ಏಳು ಮಟ್ಟ ಫಾಲೋ ಮಾಡಿದ್ದಾರೆ ಮಾತೆರ್ಲ ಫಾಲೋ ಮಲ್ಪಲೆ ಅಕ್ಕಲಿಗೆಲ್ಲ ಸಪೋರ್ಟ್ ಮಲ್ಪಲೆ. ಥ್ಯಾಂಕ್ ಯು.